ಇವತ್ತಿನ ಈ ಒಂದು ಭಕ್ತಿ ಭಾವ ಗಾನ, ಈ ಒಂದು ಸಂಗೀತದ ರಸದೌತವನ್ನು ಕೊಡಲಿಕ್ಕೆ ಜಗದೀಶ್ ಆಚಾರ್ಯ ತೊಕ್ಕೊಟ್ಟು ಮತ್ತು ಬಳಗ ಇವರಿಂದ ಇನ್ನು ಮುಂದಕ್ಕೆ ವೇದಿಕೆಯಲ್ಲಿ ಭಕ್ತಿ ಭಾವ ಗಾನ ಈ ಒಂದು ರಸ ಮಂಜರಿ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಅದರ ಜೊತೆಗೆ ಈ ಒಂದು ತಂಡದ ಪ್ರಮುಖರಾಗಿರ್ತಕ್ಕಂಥ ಜಗದೀಶ್ ಆಚಾರ್ಯರು ದಯವಿಟ್ಟು ವೇದಿಕೆ ಬಂದು ನಮ್ಮ ಈ ಒಂದು ದೇವಸ್ಥಾನದ ಗೌರವವನ್ನು ಸ್ವೀಕರಿಸಬೇಕು. ಆಡಳಿತ ಸಮಿತಿಯ ಅಧ್ಯಕ್ಷರಾಗಿರ್ತಕ್ಕಂಥ ದಿನೇಶ್ ರೈ ಕಳ್ಳಿಗೆ ಮತ್ತು ನವೀನ್ ಚಂದ್ರ ಕಾರ್ಯಾಲಯ ಅಧ್ಯಕ್ಷರಾಗಿರ್ತಕ್ಕಂಥ ನವೀನ್ ಚಂದ್ರ ಮತ್ತು ದೇವಸ್ಥಾನದ ಸೇವಾ ಸಮಿತಿ ಅಧ್ಯಕ್ಷರಾದಂಥ ದಿನೇಶ್ ರೈ ದಯವಿಟ್ಟು ವೇದಿಕೆ ಬಂದು ಅವರಿಗೆ ಶಾಲು ಮತ್ತು ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಿದ್ದೇನೆ. ಜಗದೀಶ್ ಆಚಾರ್ಯ ಅವರು ಉಮಾಮಹೇಶ್ವರಿ ದೇವಸ್ಥಾನದ ಬಗ್ಗೆ ಬಹಳ ದೊಡ್ಡ ಅಭಿಮಾನ ಇರುವುದರ ಜೊತೆಯಲ್ಲಿ ಹಾಡನ್ನು ಕೂಡ ರಚನೆ ಮಾಡಿ ಅದಕ್ಕೋಸ್ಕರ ನಾಡೆಲ್ಲ ಪಸರಿಸುವಂತಹ ಹಾಡನ್ನು ಕೂಡ ರಚನೆ ಮಾಡಿದ್ದಾರೆ. ಅವರಿಗೆ ಒಮ್ಮೆ ಅಭಿಮಾನದ ಚಪ್ಪಾಳೆಯೊಂದಿಗೆ ಅಭಿನಂದಿಸೋಣ. ಇನ್ನಷ್ಟು ಕಡೆಗಳಲ್ಲಿ ತಮ್ಮ ಕಲಾ ಪ್ರಸ್ತುತಿ ಮಾಡುವಂಥ ಅವಕಾಶ ಕೂಡ ಮತ್ತೆ ಮತ್ತೆ ತಮ್ಮ ಬಾಗಿಲಿಗೆ ಬರಲಿ ಎನ್ನುವಂತಹ ಆಶಯವನ್ನು ವ್ಯಕ್ತಪಡಿಸುತ್ತಾ ಮುಂದಕ್ಕೆ ಒಂದು ಗೀತೆಯನ್ನು ಜಗದೀಶ್ ಆಚಾರ್ಯ ಅವರ ತಂಡದಿಂದ. ಯಾ ದೇವಿ ಸರ್ವಭೂತೇಶು ಶಕ್ತಿ ರೂಪೇಣ ಸಂಸ್ಥಿತಃ ನಮಸ್ಸತ್ಸೆ ನಮಸ್ಸತ್ಸೆ ನಮಸ್ಸೆ ನಮಸ್ಸತ್ಸೆ ನಮೋ ನಮಃ. ಪಡ್ಡೆ ಚಾವಡಿ ಬೋದಿಗೆದ ಕಮ್ಮ ಪುಲ್ಯಂದಿಲಕ ಮನ್ನದ ದುನ್ನ ಕುಂದನಿಲಕ ನೀರ್ದ ವರ್ಣ ಮಗರಂದಿಲಕ ಕಂಬಲದ ಪೂಕರೆ ಮಾಲಂದಿಲಕ ತೊಟ್ಟಿಲ್ದ ಸರಪೊಲಿ ಕಡ್ಡಿಯಂದಿಲಕ ನಮನ ಮಾತ ಮೋವಿದ ಚಕ್ಕೇಳಿ ಕೊಲ್ಲಾದು ಅಮೃತದ ಸಿರಿಮೆರೆ ಕೊರ್ದು ನೂಲ್ದಾತ ನುಗತದ ಅಂತೆ ಬಾರ್ದಾತ ಕೋರೆ ಬರಂದಿಲಕ ಕಾಪುದೀದು ಕಾತೊಂದು ಬತ್ತ ನಂಚಿನ ಅಪ್ಪೆ ಉಮಾಮಹೇಶ್ವರನ ಪಾದ ಮುದ್ದೇಲ್ಗೆ ಅಡ್ಡ ಬುರೊಂದು ಅಣ್ಣನ ಕೊಲೆ ಅಕ್ಕನ ಕೊಲೆ ಮೆಗ್ಗೆನ ಕೊಲೆ ಪಲಿನ ಕೊಲೆ ಜೋಕುಲೆ ಬಾಲಲೆ ದೊಡಮ್ಮನಕಲೆ ಚಿಕ್ಕಪ್ಪನಕಲೆ ಆನ ನೆರಿದು ಪೊನ್ನ ನೆರಿ ಮುಟ್ಟಲ ಈಯುಜಿ ಉಮಾಮಹೇಶ್ವರ ಅಪ್ಪನ ಚಾವಡಿದ ಬಾಮಡು ಸೇರಿದ್ರಂಚನ ಮಾತ ಕಲಾಭಿಮಾನಿ ಬಂಧುಲೆಗ್ಲ ಧರ್ಮಾಭಿಮಾನಿ ಬಂಧುಲೆಗ್ಲ ಜಗದೀಶ್ ಆಚಾರ್ಯ ಕೂಟದಕ್ಲೆಗಿದೆ ಮೋಕೆದ ಸ್ವಾಗತ ಸುಸ್ವಾಗತವನ್ನು ಬಯಕೊದ್ದು ನಮನ ದಿಂಬತ್ತ ದಿಕ್ಕಡೆ ಇನಿ ಕಾನಕ ಉಮಾಮಹೇಶ್ವರಿ ದೇವರಿಗೆ ಬ್ರಹ್ಮ ಕಲಶದ ಸಂಭ್ರಮಡು ನಮ್ಮ ಮಾತೆಲ್ಲ ಸೇರುವಂದ ಇಂಚಿತ್ತಿ ಉಡಲ ಸಂಪು ಮಲ್ಪು ನಂಚನ ಅವೇತೋ ಕಾರ್ಯಕ್ರಮಲ್ಲಿ ಈ ಒಂಜಿ ಉಮಾಮಹೇಶ್ವರಿ ವೇದಿಕೆ ನಮ್ಮ ತೂ ಒಂದು ಬರ್ತಾ ನನ್ನ ದುಂಬುದ ಇಂಥ ಕಾರ್ಯಕ್ರಮಡು ಇನ್ನು ದೇವೇರನ್ನು ಸುಗಿಪು ನಂಚನೇ ಕಾರ್ಯಕ್ರಮ ದೇವೇರನ್ನು ಬೆತೆ ಬೆತೆ ಮರ್ಗಿಳ್ಳು ಮಲಗೆ ಪರಮಾಧಾರದಿ ಪಾಡಲು ಕುಳಿತು ಪಾಡಲು ನಿಂತು ಕೇಳುವ ನಿಂತು ಪಾಡಲು ನಲಿದು ಕೇಳುವ ಪನ್ಪನಚ್ಚನ ದಾಸರ ವಾಣಿದ ಲಕನೆ ದೇವೇರನು ವಾರೀತಿಡು ಭಕ್ತಿ ಮಲ್ತನಲ್ಲ ನಮಕ ದೇವೇರು ಅಸ್ತು ಪಡೆದು ನಮಗ ಆಶೀರ್ವಾದ ಮಲ್ಪೇರಿಗೆ ಈ ನಿಟ್ಟಿಡಿನಿ ನಾಟಕ ಅದುಪು ಕಲೆ ಅದುಪು ಸಂಗೀತ ಅದು ಮಾತ್ರ ಪೂರ ಅವು ಶಿವಗೆ ಪ್ರಿಯವೈನಂಚಿನ ಈಶ್ವರಿಗೆ ಪ್ರಿಯವೈನಂಚಿನ ಬ್ರಹ್ಮನ ರಾಣಿಗೆ ಪ್ರಿಯವೈನಂಚಿನ ಈ ನಿಟ್ಟಿಡು ನಮ್ಮ ಜಗದೀಶ್ ಆಚಾರ್ಯ ಕೂಟದಕ್ಲಿದ ಸಂಗೀತ ಕಾರ್ಯಕ್ರಮಲ ಬೇತೆ ಬೇತೆ ಅರ್ಪಣೆ ಮಲ್ಪನಂಚಿನ ನೆಲೆಗಟ್ಟಿನ ಮಾತೆಲ್ಲ ಇನ್ನು ಸೇರೊಂದ ಇಂದ ಯೋಜಿ ಕಲಾ ಕಾರ್ಯಕ್ರಮಕ್ಕೆ ಸೇರಿದನಂಚಿನ ಮಾತೆರೆಗ್ಲ ಕುಡರ ಯೋಜಿ ಕೂಟದ ಪರವಾದ ಅರ್ತಿ ಬೀರ್ತಿದ್ದು ಎದಕ್ಕೊಂದೊಂದು ಕಾರ್ಯಕ್ರಮದ ಸುರು ಮಲ್ಪುಗತೆ ನಮ್ಮ ಮಾತೆಲ್ಲ ಉಲ್ಲಾಸ ಡುಪ್ಪುಡಾಪುಂಡು ನಮ್ಮನ ಬ್ರಹ್ಮಕಲಶ ಪಂಡ ದೇವೇರಿಗೆ ಬ್ರಹ್ಮಕಲಶ ಆಂಡ ಅಷ್ಟಬಂಧ ಲೇಪನದ ಒಟ್ಟಿಗೆ ಬ್ರಹ್ಮಕಲಶ ಆಂಡ ಆಗಮ ಶಾಸ್ತ್ರದ ಮೂಲಕ ಐದೊಟ್ಟಿಗೂ ನಮ್ಮನ ಊರುಗಳ ಬ್ರಹ್ಮಕಲಶಗೆ ಅವು ನಮ್ಮ ದಿನನಿತ್ಯಲ ಸೇರೊಂದು ದಿನನಿತ್ಯಲ ಮಾತಾಡೋದು ಕತೆ ಹೊತ್ತೊಂದು ದೇವೇರನ ಆರಾಧನೆ ಒಟ್ಟು ಕಲಾ ಕಾರ್ಯಕ್ರಮಗಳ ಗೆಜ್ಜೆಗಟ್ಟದ ಅದು ಬೇತೆ ಬೇತೆ ಕಲಾ ಕಾರ್ಯಕ್ರಮಗಳು ಪ್ರೋತ್ಸಾಹ ಕೊರ್ಪನಚನ ಕಾರ್ಯಕ್ರಮನೇ ಈ ಒಂದು ಬ್ರಹ್ಮಕಲಶೋತ್ಸವದ ನಿಮಿತ್ತ ಉಮಾಮಹೇಶ್ವರಿ ಕ್ಷೇತ್ರ ಮಲ್ತೊಂದುಲ್ಲ ಅಚನ ಇಂಥ ಕಾರ್ಯಕ್ರಮಕ್ಕೆ ಸುರು ಕೊರ್ಪನಚನ ಆದಿಯಾದಿ ಕಾರ್ಯಕ್ರಮಕ್ಕೆ ಸುರು ಕೊರ್ಪನಚನ ಪುರ್ತು ನಮ್ಮ ಈ ಕ್ಷೇತ್ರದ ತಂತ್ರಿಲು ಕುಂಟಾರು ರವೀಶ್ ತಂತ್ರಿಲು ಆರ್ಲ ಚಂದ್ರಗಿರಿ ತುದೆ ಬರೀರ್ದು ಬರ್ಪುನಾರು ಅಂಚನ ಹತ್ರ ಮಧುವಾಹಿನಿ ನದಿ ತೀರಡು ನೆಲೆಯಾನಂಚಿನ ಬೊಡ್ಡಜ್ಜೆ ಮಹಾಗಣಪತಿ ದೇವೇರ್ನ ಸುಗಿಪುದ ಒಟ್ಟುಗು ಕಾರ್ಯಕ್ರಮಕ್ಕೂ ಸುರುತ ಎಗ್ಗೆದಿ ಒಂದಲ್ಲ ಗಣಪತಿನ ಸ್ತುತಿದ ಒಟ್ಟುಗು ಗಣಪತಿನ ಪ್ರಾರ್ಥನೆದ ಒಟ್ಟುಗು ಸುರುತ ಪದನು ನಿಖಲ ದಿಕ್ಕ ದಿಯರ ಬರೊಂದುಲ್ಲೆರು ಶ್ರೀಯುತ ಈ ಕೂಟದ ಯಜಮಾನಿಕೆದ ಸ್ಥಾನಡು ಉಪ್ಪುನಂಚಿನ ಶ್ರೀ ಜಗದೀಶ್ ಆಚಾರ್ಯ ಮೋಕೆದ ತಾಟಿ ಬರಡು ಈ ಕಾರ್ಯಕ್ರಮದ ಪ್ರಾಯೋಜಕರಾದ ನಮ್ಮೊಟ್ಟಿಗೂ ಈ ಸಕಾಯ ಕೊರ್ನಾಕ್ಲು ಪ್ರವೀಣ್ ಶೆಟ್ಟಿ ಪಿಲಾರ್ ಮೇಗಿನ ಮನೆ ಮಸ್ಕದರ್ ಅರ್ನ ಸಕಾಯಡ್ ಈ ಕಾರ್ಯಕ್ರಮ ಸಂಗೀತ ಲೋಕದ ಭಕ್ತಿ ಗಾನ ವೈಭವದ ಕಾರ್ಯಕ್ರಮ ಸುರುತ ಪದತ ಬರುಟು ಗಣಪತಿ ದೇವೇರ್ನ ಮೂರ್ತಿ ಪೂಜೆ ಇಜ್ಜಂದೆ ಸುತ್ತಿಗೆದ ಆಧಾರಡು ನಮ್ಮ ದೇವೇರನ್ನು ತೂಡ್ದ ನಾವು ಗಣಪತಿ ದೇವರಿಗೆ ಒಂಜಿ ಬಂಗಬಾರದ ಐನು ಪಂದು ಒಂಜಿ ಬಚ್ಚಿರ ಬಜ್ಜೆ ಐನು ಬಚ್ಚಿರ ಬಜ್ಜೆ ಅಂಜನೆ ಅರಿ ತಾರೈ ಪೂರ ದೀದು ಒಂಜಿ ಆರಾಧನೆ ಮಲ್ಪನಂಚಿನ ದೇವರಿತ್ತ ನಾವು ಗಣಪತಿ ದೇವರಿಗೆ ಈ ನಿಟ್ಟಿಡು ಸುರುತ ಪೂಜೆಯನ್ನು ಕರಿಪನಂಚಿನ ಗಣಪತಿ ದೇವರನ್ನ ಒಂಜಿ ಸುಗಿಪದ ಹೊರಟು ದಿಗ್ಲ ತುಂಬ ಬರಂದು ಪನಂಚಿನ ಪೇರ್ಮೆದ ಗಾಯಕಿ ಜಗದೀಶ್.
ಸಾರ ಸೊಲ್ಮೆ ಸಂದವೇ ನಂಬುದು ನಿನ್ನನೆ ತುಂಬು ಸುಗಿಪುವೆ ಕೈ ಮುಗಿದ ಸಾರ ಸೊಲ್ಮೆ ಸಂದವೇ ತುಳುವಿರೆ ನಾಡಿಡೆ ಮಧುರದ ಬೂಡುಡು ತುಳುವಿರೆ ನಾಡಿಡೆ ಮಧುರದ ಬೂಡುಡು ಬೆಳಗುನ ಸ್ವಾಮಿ ಕಾಪುವೀರೆ ನಂಬುದು ನಿನ್ನನೆ ತುಂಬು ಸುಗಿಪುವೆ ಕೈ ಮುಗಿದ ಸಾರ ಸೊಲ್ಮೆ ಸಂದವೇ ಭಕ್ತಿನ ವಿಘ್ನನು ತೆತ್ತು ನಕ್ಕಲ ಭಕ್ತಿನ ವಿಘ್ನನು ದೂರ ಮಲ್ಪುಲ ಭಕ್ತಿನ ವಿಘ್ನನು ತೆತ್ತು ನಕ್ಕಲ ಭಕ್ತಿನ ವಿಘ್ನನು ದೂರ ಮಲ್ಪುಲ ವಿಷಗಳಿಗೆ ಮಾಜದು ನಂಬುದು ನಿನ್ನನೆ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ಮಧುವಾಹಿನಿದ ಪಡ್ಡೆ ಈ ಕರೆಟಿನ ಈಶ್ವರ ದೇವಿರ್ ಕುಲ್ದಿ ನುಡಿಟಿಲ ಮಧುವಾಹಿನಿದ ಪಡ್ಡೆ ಈ ಕರೆಟಿಲ ಈಶ್ವರ ದೇವಿರ್ ಕುಲ್ದಿ ನುಡಿಟಿಲ ತೆಂಕೈ ದಿಕ್ಕಿಗೆ ಮೋನಿನ ಪಾಡಿದೆ ಲೋಕದ ಮಾಮಲ ಶಕ್ತಿಯೇ ನಂಬಿನ ಕರೆಕಲ ಸರಿಯಿಬ್ಬರು ಸೇರಾದ ಕೊಟ್ಟಿನ ಗಣದುಳ್ಳಯ ಈ ಮೋ ಕೆಡುಲಿದ ಅಭಯ ಕೊರುಲ ಬೊಟ್ಟ ಜಾ ನಂಬುದು ನಿನ್ನನೆ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ನಂಬುದು ನಿನ್ನನೆ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ತುಳುವೆ ನಾಡಿಡೆ ಮಧುರದ ಬೂಡುಡು ತುಳುವೆ ನಾಡಿಡೆ ಮಧುರದ ಬೂಡುಡು ಬೆಳಗುನ ಸ್ವಾಮಿ ಕಾಪುವೀರೆ ನಂಬುದು ನಿನ್ನನೆ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸೊಲ್ಮೆ ಸಂದವೇ ಕ್ಷಮಿಸಿ ಸ್ವಲ್ಪ ಸ್ವರ ಹೋಗಿದೆ ಕರಿನ ಒಂಜಿ ವಾರತ್ತು 15 ದಿನೂರು ದುಂಬಲ ದುಂಬೂರು ದಿಂಚಲ ಈ ಉಮಾಮಹೇಶ್ವರಿ ಕ್ಷೇತ್ರದ ಒಂಜಿ ಬ್ರಹ್ಮಕುಲಶೂದ ತಮ್ಮ ನಿಮಿತ್ತ ಬೆನ್ನಿ ಮನ್ಪನಂಚಿನ ವ್ಯಕ್ತಿ ಜಗದೀಶ್ ಆಚಾರ್ಯ ಚರಿತ್ರ
ಬೆದ ಬೆದೆ ಇತ್ತದ ಕಾಲನು ರಾತ್ರಿ ಪಗೆಯಲ್ಲಿ ಬೆಂದು ಪುನಕ ಮೈಂದದ ಸಮಸ್ಯೆಲ್ಲ ಪುನಃ ಅನೇತ್ರ ಸ್ವರ ಕಂಠದ ಒಂಚೂರು ವ್ಯತ್ಯಾಸ ಕ್ಷಮೆ ಕೋರ್ಲೆ ಅಲ್ಲ ಪದ್ಯ ಸಂಗೀತ ಕಾರ್ಯಕ್ರಮ ನಮ್ಮ ಪೆರ್ಮೆದ ಗಾಯಕರು ನನ್ನ ದುಂಬುಗಳ ಈ ಕೂಟಡು ನಮಕ್ ಮಾತಾಡಿಗಳ ಚಾತುರ್ ಮಿನ್ಕಾಯರು ಒಂದ್ಸಲ ಲಕ್ಷ್ಮಿಗಳ ಶನಿದೇವರೆಗಳ ಲಡಾಯಿ ಆಪುನ್ಗೆ ಲಕ್ಷ್ಮಿಗಳ ಶನಿದೇವರೆಗಳ ಲಡಾಯಿ ಆಪುನ್ಗೆ ಅದ ಬಂಡ ಶನಿದೇವರು ಲಕ್ಷ್ಮಿ ಪನ್ಪನಿಗೆ ಯಾನು ಪೊರ್ಲು ಒಂದು ಶನಿದೇವರು ಪನ್ಪೇರಿಗೆ ಯಾನು ಪೊರ್ಲು ಒಂದು ಐಕೆ ಲಕ್ಷ್ಮಿ ಪನ್ಪನಿಗೆ ಈ ಕಪ್ಪು ಈ ಪೊರ್ಲು ಹತ್ತಂದು ಐಕೆ ಲಕ್ಷ್ಮಿ ಶನಿದೇವರು ಪನ್ಪನಿಗೆ ಈಲ ಪೊರ್ಲು ಹತ್ತದ ಅಂಚ ಶನಿಗಳ ಲಕ್ಷ್ಮಿಗಳ ಅಜ್ಜಿ ಗಲಾಟೆ ಆಪನಿಗೆ ಅವಾಗ ಬ್ರಹ್ಮಗ ಈಶ್ವರ ಗೊತ್ತಾದ ನಾರದ ದೇವಿಯರನ್ನು ಕಡಪುರಿಗೆ ನಾರದ ದೇವಿಯರನ್ನು ಅಕ್ಲ ಒಂಚೂರು ಸರಿ ಮಲ್ಪ ಮಾರೆ ಅಂದು ಪಣದು ನಾರದ ದೇವಿಯರನ್ನು ಕಡಪುರಿಗೆ ಅಂಚ ಲಕ್ಷ್ಮಿಗ ಶನಿದೇವರೆಲ್ಲ ಕೈತಡೆ ಬರ್ಪೇರಿಗೆ ನಾರದ ದೇವಿಯರು ಕೈತಡೆ ಬರ್ಪೇರೆ ಕೈತಡೆ ಬರ್ತದ ಕೇನುವರಿಗೆ ದಾದ ಮಾರೆ ನಿಕ್ಲ ಗಲಾಟೆ ದಾದ ಅಂದ್ ಐಕ ಲಕ್ಷ್ಮಿ ಪನ್ಪಣಿಗೆ ತುಲ ಶನಿದೇವಿಯರ ಕಪ್ಪು ಯಾನನ್ನು ಪೊರ್ಲಿಜ್ಜಿಂದು ಪನ್ಪೇರು ಅಂಚ ಶನಿದೇವಿಯರ ಪನ್ಪು ಯಾನನ್ನು ಪೊರ್ಲಿಜ್ಜಿಂದು ಯಾನು ಪೊರ್ಲು ಒಂದು ಅಕ್ಲ ಗಲಾಟೆ ನಾರದ ದೇವ್ರು ಐಕ ಅಕ್ಕೇರಿಗೆ ನಾರದ ದೇವರು ಒಂಜಿ ರಡ್ಡು ಜನಕ್ಲ ಬೇಜಾರಾಯರ ಬಲ್ಲಿ ಪಂಡದು ಒಂಜೇ ಪಾತೆರ ಕೊರ್ಪೇರಿಗೆ ಹೌದಾದ ಪಂಡ ಲಕ್ಷ್ಮಿನ ಶನಿದೇವಿಯರ ಪನ್ಪೇರಿಗೆ ಈ ಪೋನಕ ಪೊರ್ಲು ಲಕ್ಷ್ಮಿನ ಪನ್ಪೇರಿಗೆ ಈ ಬಣ್ಣಕ ಪೊರ್ಲು ಅಂಚನ ಜೀವನಡು ನಮ್ಮ ಗ್ರಹಚಾರದ ಶನಿದೇವಿಯರು ಪೋನಕ ಪೊರ್ಲು ಲಕ್ಷ್ಮೀ ದೇವಿಯರು ಬಣ್ಣಕ ಪೊರ್ಲು ಅಂಚನ ಉಮಾಮಹೇಶ್ವರ ದೇವಿಯರು ನಮ್ಮ ಇಲ್ಲಗ ಬರ್ಪುನ ಅಂಚನ ಲಕ್ಷ್ಮೀ ಸ್ವರೂಪಿಯಾದ ಉಪ್ಪಾಡು ಪನ್ಪುನ ಅಂಚನ ಪಾತೆರನ್ನು ಪನ್ನೊಂದು ಇಂದ ದುಂಬುದ ಪದತ ಅಂಚಿ ಪೋಂದುಲ ಇಂದ ದುಂಬುದ ಪದ ಉಮಾಮಹೇಶ್ವರಿ ದೇವಿಯರನ್ನ ಕುರಿತಾಯಿನಂಚಿನ ಪದನು ಬಾರಿ ಪೊರ್ಲ ಕಂಡದೆ ರಚನೆ ಸಾಹಿತ್ಯ ನಿರ್ದೇಶನ ಮಲ್ತದು ಐನು ಸ್ವರರೂಪಡು ಕೊರ್ನಂಚಿನ ಮುಕ್ತ ಜಗದೀಶ್ ಆಚಾರ್ ಮುರಣಿ ಐನು ಸ್ಟುಡಿಯೋಡು ಪಣ್ತೇರು ಐನಿನಿ ನಿಕ್ಲ ದುಂಬ ದಿಕ್ಕತ್ತ ಪನ್ಪುನಂಚನ ಉಮಾಮಹೇಶ್ವರಿ ಕುರಿತಾಯಿನಂಚನ ಭಕ್ತಿ ಗೀತದ ಪದನು ನಿಕ್ಲ ದುಂಬು ದೀಪನಂಚನ ಪ್ರಯತ್ನಡು ಮುಕ್ತ ಜಗದೀಶ್ ಆಚಾರ್ಯ.
ಮಹೇಶ್ವರಿ ಉಮಾಪುರಿತ ಮಲ್ಲಮಾಯಿ ಉಮಾ ಮಹೇಶ್ವರಿ ತನ್ನ ಬಿಂಬದ ಸಿರಿಯಾದೆ ಮೇರೆ ಪುನಃ ಅಪ್ಪೆ ಈಶ್ವರಿ ತನ್ನ ಬಿಂಬದ ಸಿರಿಯಾದೆ ಮೇರೆ ಪುನಃ ಅಪ್ಪೆ ಈಶ್ವರಿ ಅಪ್ಪೆ ಈಶ್ವರಿ ಸುಗಿಪುವ ನಿಶ್ಚಲ ಪರಮೇಶ್ವರಿ ಸುಗಿಪುವ ನಿಶ್ಚಲ ಪರಮೇಶ್ವರಿಣಿ ಶ್ರೀ ಉಮಾ ಮಹೇಶ್ವರಿಣಿ ಭೂತ ಎಸಲಿಗೆ ಉಳೀಶ್ವರಿ ಗಡಿಯಾರ ಹಾಲಾಂಡ ಐನ್ ರಿಪೇರಿ ಮನ್ಪುನಕ್ಲು ಮಸ್ತ್ ಜನ ಪೇರಿಗೆ ಆಂಡ ಸಮಯ ಹಾಲಾಂಡ ರಿಪೇರಿ ಮನ್ಪುನಕ್ಲು ಇಜ್ಜಿಗೆ ಅವು ಸಮಯ ನಮ್ಮ ಸಮಯನ ಹಾಲಾಂಡ ಸರಿ ಮನ್ಪುನರು ದೇವೇರಿಗೆ ಅಚನ ದೇವೇರ್ನ ಕೊಡಿಯೇರಿ ಸೇರಿನಂಚಿನ ಉಮಾಮೇಶ್ವರಿ ದೇವೇರ್ನ ಕೊಡಿಯೇರಿ ಸೇರಿನಂಚಿನ ಮಾತ್ರೆಗಳ ಕಲಾ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ ಮಲ್ತೊಂದು ಕಾರ್ಯಕ್ರಮದ ದುಂಬದ ಎಗ್ಗೆದಂಚಿ ಪೋದಿಲ್ಲ ಇನಿ ಬಾರಿ ಯೂಟ್ಯೂಬ್ ಚಾನಲ್ ಆದಪ್ಪು ಬೆತೆ ಬೆತೆ ಸಂಗೀತ ಕಾರ್ಯಕ್ರಮ ಭಕ್ತಿಗೀತ ಸಂಗೀತ ಕಾರ್ಯಕ್ರಮ ನಮ್ಮ ಊರದ ಉಳ್ಳಲದ ಪೆರ್ಮೆದ ಒಂಜಿ ಗಾಯಕಿ ಆದ ಪುರಾರು ಮನೀಶ್ ಕುತ್ತಾರ್ ಇಂಚಿತಿ ಅವು ಸಸಿಯುತ್ತಲು ಭಗವತಿ ಆದಪ್ಪು ಪೊಳಲಿ ಕ್ಷೇತ್ರ ಆದಪ್ಪು ಬೆತೆ ಬೆತೆ ಕ್ಷೇತ್ರದ ಒಂಜಿ ಭಕ್ತಿಗೀತದ ಒಂಜಿ ಪದನು ತನ್ನ ಯೂಟ್ಯೂಬ್ ಚಾನಲ್ದ ಮೂಲಕ ಕೊರನಂಚಿನ ಪೆರ್ಮೆದ ರಚನೆ ನಿರ್ವಹಣೆ ಮಲ್ತನಂಚಿನ ಗಾಯಕಿ ಮನೀಶ್ ಕುತ್ತಾರ್ ನನ್ನ ದುಂಬುದ ಕಾರ್ಯಕ್ರಮದ ನಮ್ಮ ಏಪಲ 48 ದಿನ ಒಂಜಿ ಮಂಡಲ ಪನ್ಪುನಂಚಿನ ವ್ರತಾಚರಣೆ ಒಂಜಿ ಪೋಪುನಂಚಿನ ದೇವಸ್ಥಾನ ಇತ್ತು ನಾವು ಶಬರಿಮಲೆಗೆ ನಮಗೆ ಕಾಸಿತ್ತಿನ ಬೆದ್ದ ಬೆದ್ದ ದೇವಸ್ಥಾನಕ್ಕೆ ಎಲ್ಲೆಲ್ಲ ಕಾರ್ಡ್ ಅದರ ಫ್ಲೈಟ್ ಇಡಪಿದೊಂದು ಪೋಲಿಗೆ ಆಡ ವ್ರತಾಚರಣೆ ಮಲ್ತೊಂದು ಪೋಪುನಂಚಿನ ಒಂಜಿ ದೇವಸ್ಥಾನ ಇತ್ತಂಡ ಅವು ಶಬರಿಮಲೆ ಅಯ್ಯಪ್ಪಗೆ ಅಂಚಿತ ಶಬರಿಮಲೆ ಅಯ್ಯಪ್ಪ ದೇವರನ್ನ ಕುರಿತಾಯಿನಂಚಿನ ಮಲಯಾಳಂ ಪದನು ನಿಖಲ ದುಂಬುದಿಯರುಲ್ಲರು ಮನೀಶ್ ಕುತ್ತಾರ್ ಪೆರ್ಮೆದ ಗಾಯಕೆ ಜೋರದ ತಾಟಿ ಬರಡಪನ ವಿನಂತಿ. ശബരീശൻ സന്നിധാനം ശ്രാവണ പുളരിയിലെ ശബരീശൻ സന്നിധാനം മാമല കളരിയിലെ മണികണ്ഠൻ സന്നിധാനം ഉന്മതന്നുയിർ പാട്ടിൽ ഉണരുവ സന്നിധാനം ഉത്തുംഗ ശബരിമേൽ ഉടുക്കുപോൾ സന്നിധാനം ശ്രാവണ പുളരിയിലെ ശബരീശൻ സന്നിധാനം പതിനെട്ട് പടി മേലെ ഉളരുവൻ സന്നിധാനോ പതിനെട്ടു പടി മേലെ പുളരുവാൻ സന്നിധാനം പരബ്രഹ്മ പൊരുളിന്മേൽ പദമുണർ സന്നിധാനം പരിഭവം തീർത്തിടാൻ തിരു
സന്നിധാനം മാമല കളരിയിലെ മണികണ്ഠൻ സന്നിധാനം. വാവരൻ സന്നിധാനം നാഗരിൻ സന്നിധാനം വാവരൻ സന്നിധാനം നാഗരിൻ സന്നിധാനം മകരത്തിൽ മണിത്തേരിൽ തെളിയുവാ സന്നിധാനം മാളിക പുറത്തമ്മതൻ മനസ്സിന്റെ സന്നിധാനം മാളിക പുറത്തമ്മതൻ മനസ്സിന്റെ സന്നിധാനം താരക ബ്രഹ്മമായി തിരുവുട സന്നിധാനം താരക ബ്രഹ്മമായി തിരുവുട സന്നിധാനം ശ്രാവണ പുളരിയിലെ ശബരീശൻ സന്നിധാനം മാമല കളരിയിലെ മണികണ്ഠൻ സന്നിധാനം സന്നിധാനം അയ്യപ്പ സന്നിധാനം സന്നിധാനം അയ്യപ്പ സന്നിധാനം സന്നിധാനം അയ്യപ്പ സന്നിധാനം അയ്യപ്പ സന്നിധാനം അയ്യപ്പ സന്നിധാനം അയ്യപ്പ സന്നിധാനം അയ്യപ്പ സന്നിധാനം. ಒಂದು ಸಲ ಶ್ರೀಕೃಷ್ಣ ಪರಮಾತ್ಮೆ ಒಂಜಿ ಉದ್ಯಾನಾಡು ಪೋಪೆರ್ಗೆ ಪೋನಗ ಬೆತೆ ಬೆತೆ ಪೂಕುಲು ಉದ್ಯಾನಡು ಉಪ್ಪುನಚ್ಚಿನ ಬೆತೆ ಬೆತೆ ಪೂಕುಲು ಅರಳದುಪ್ಪುನಿಗೆ ಅಜ್ಜ ಪ್ರತಿಯೊಂಜಿ ಪೂಲ್ಲ ಶ್ರೀಕೃಷ್ಣ ಪರಮಾತ್ಮ ಐತ ಮಕರಂದನ ಆಸ್ವಾದನೆ ಮಲ್ತೊಂದು ಪೂರ ಪೂತ ದೈಕ್ಲೆಗ್ಲ ಒಂಜಿ ಆಶೀರ್ವಾದ ಮಲ್ತೊಂದು ಪೋಪುರಿಗೆ ಆ ಪೂರ ಒಂಜಿ ಉದ್ಯಾನಡು ಉಪ್ಪುನಂಜಿ ಪೂತ ಪೂಕ್ಲೆಗ್ ಆಶೀರ್ವಾದ ಮಲ್ತೊಂದು ಪಂಡ ಒಂಜಿ ಮೂಲೆಡು ಒಂಜಿ ಬೆದುರ್ದ ಮರ ಎತ್ತನಿಗೆ ಅವು ಬುಲ್ತೊಂದಿತ್ತನಿಗೆ ಶ್ರೀಕೃಷ್ಣ ಪರಮಾತ್ಮ ಐತ ಕೈತಡ್ಡೆಲ್ಲ ಪೋಪೇರಿಗೆ ಬೆದುರುಡ ಪೋದು ಕೇನ್ವೇರಿಗೆ ದಾಯಿಗೆ ಬುಲಿಪು ಅಂದ್ ಕೃಷ್ಣ ಬಾಕಿದ ಪೂರ ದೈಕ್ಲೆಡು ಪೂ ಆತನು ಯಾನೊಂಜಿ ಬೆದುರು ಲೆಂಕಿರ್ಲ ಕೊಪ್ಪುನಿ ಎಂಡ ಪೂ ಇಜ್ಜಿ ಈ ಎನ್ನ ಇಂಚಿನ ಆಸ್ವಾದನೆ ಮಲ್ಪ ಅಂದ್ ಕೃಷ್ಣಡ ಬೆದುರು ಕೇಂದ್ರಿಗೆ ಅಪಗ ಶ್ರೀಕೃಷ್ಣ ಪರಮಾತ್ಮ ಪನ್ಪೆಗೆ ಈ ಏಪಲ ಆಸ್ವಾದನೆ ಮಲ್ಪನಂಚಿನ ವಸ್ತು ಆಪುಜ ಈ ಏಪಲ ಎನ್ನ ಕೈಟೆ ಉಪ್ಪ ಅಂಚನ ನಿನ್ನನು ಕೊಲಲಾದ ದೆತನು ಪಂಡದು ಬೆದುರುಗುಲ ಸ್ಥಾನಮಾನ ಕೊರ್ತನಂಚಿನ ಒಂಜಿ ದೇಬೇರಿತ್ತದ ಅವು ಶ್ರೀಕೃಷ್ಣ ಪರಮಾತ್ಮೆ ಒಯ್ಕಿಲ ಬೊರ್ಚಂದನೆ ಇಲ್ಲ ನಮ್ಮ ಸಮಾಜಡು ಅಕ್ಲಿನ ಕೊನರಡು ಪಂಪನಂಚಿನ ಸಂದೇಶ ಇಟ್ಟುಂಡು ಈ ನಿಟ್ಟಿಡು ಶ್ರೀಕೃಷ್ಣ ಪರಮಾತ್ಮನ ಕುರಿತಾಯ ಒಂಜಿನ ಪದನು ನಿಕ್ಲ ದುಂಬು ದಿಯರ ಬರೋನುಲ್ಲರು ಅಕ್ಷತ ಉಡುಪಿಯಲ್ಲಿ ನಿಂತಿರುವ ಪುರುಷೋತ್ತಮ ಪ್ರಭುವೇ ನಮನ ಕಡಗಳು ಕೈಯಲ್ಲಿ ಹಿಡಿದಿಹ ಕೃಷ್ಣನೇ
ಮನುಷ್ಯನು ಗುಣಟ್ಟು ಗುಣಿಸಿಂದ ಗುಣವಂತ ಆಪಗೆ, ಭಾಗ್ಯಡು ಭಾಗಿಸಿಂದ ಭಾಗ್ಯವಂತ ಆಪಗೆ, ಸಂಪತ್ತುಡು ಕೂಡಿಸಿಂದ ಸಿರಿವಂತ ಆಪಗೆ, ನಮ್ಮನ್ನು ಕೂಡಿಸಿನಿ ಗುಣಿಸಿನಿ ಕಲೆಪುನಿ ಪೂರ ಆ ಭಗವಂತೆಗೆ ಅಂಚನೇತ್ರ ನಂದಿನಿ ಕಟೀಲು ನೆಲೆಯ ಏನಂಚಿನ ಕಟೀಲ್ ದಪ್ಪೆ ಉಳ್ಳಾಲ್ದಿನ ಕುರಿತ ಏನಂಚಿನ ನಮೋ ಬ್ರಾಹ್ಮರಿ ಪನ್ಪುರಂಜನ ಪದತ ಬುರುಟು ನಿಕ್ಲದುಂಬು ಬರದು ಪುರಂಜನ ಪೆರ್ಮೆದ ಕಲಾವಿದೆ ಮನೀಶ್ ಕುತ್ತಾರ್. ಮೂಜಿಲೋ ಕೊಣೋರಿ ಅಳೊಂದಿತ್ತಿನ ಎದಾನವೇಂದ್ರೆ ಅರುಣೇ ಸಾರ ಕಣ್ಣದ ಎಡ ಸೋತುದೆನೆ ದೇವಾಲೋಕ ಬುಡಿಯೇ ಮಾತಾ ದೇವೆರ್ಲ ಒಟ್ಟು ನಟ್ಟಿಯೇರು ದೇವಿ ಕರುಣೆ ಕೋರುಲೇ ದುಂಬೀರು ಪೊಡೆನೆ ಚುಚಿ ಕೆರ್ನ ದೇವಿ ಉಂತೆ ರತ್ತ ಮೋಲೆ ದೇವಿ ಅಮ್ಮ ಶಿವ ಜನನಿ ನಮೋ ಮಹಾದೇವಿ ನಮೋ ನಮೋ ಮಹಾದೇವಿ ನಮೋ ಭ್ರಾಮರಿ ಪರಶಿವ ಜನನಿ ನಮೋ ಮಹಾದೇವಿ ನಮೋ ನಮೋ ಮಹಾದೇವಿ ಉಮಾಪತಿನನೆ ಎಡತದ ಪರಸತಿ ನಮೋ ಉಮಾದೇವಿ ಉಮಾಪತಿನನೆ ಎಡತದ ಪರಸತಿ ನಮೋ ಉಮಾದೇವಿ ನಮೋ ಭ್ರಾಮರಿ ಪರಶಿವ ಜನನಿ ನಮೋ ಮಹಾದೇವಿ ನಮೋ ನಮೋ ಮಹಾದೇವಿ ನೋರಿ ಆಳೊಂದಿತ್ತಿನ ಎದಾನವೇಂದ್ರೆ ಅರುಣೇ ಸಾರ ಕಣ್ಣದ ಐಡ ಸೋತುದಿನೆ ದೇವಾಲೋಕ ಬುಡಿಯೇ ಮುಜಿ ಲೋಕ ನೋರಿ ಆಳೊಂದಿತ್ತಿನ ಎದಾನವೇಂದ್ರೆ ಅರುಣೇ ಸಾರ ಕಣ್ಣದ ಐಡ ಸೋತುದಿನೆ ದೇವಾಲೋಕ ಬುಡಿಯೇ ಮಾತಾ ದೇವೆರ್ಲ ಒಟ್ಟು ನಟ್ಟಿಯರು ದೇವಿ ಕರುಣೆ ಕೋರುಲೇ ಮಾತಾ ದೇವೆರ್ಲ ಒಟ್ಟು ನಟ್ಟಿಯರು ದೇವಿ ಕರುಣೆ ಕೋರುಲೇ ತುಂಬಿರು ಕೊಡೆನೆ ಚುಚ್ಚಿ ಕೆರ್ನ ದೇವಿ ಉಂದೇ ರಕ್ತ ಮೋಲೆ ನಮೋ ಭ್ರಾಮರಿ ಪರಶಿವ ಜನನಿ ನಮೋ ಮಹಾದೇವಿ ನಮೋ ನಮೋ ಮಹಾದೇವಿ ಕಂಡೊಡು ಭಕ್ತಿದ ಬೀಜಗೋ ಮುಕ್ತಿದ ಬುಳೆ ಕೊರುದು ಕತ್ತೇದಿಗೇನ್ ಮೇರು ಅತ್ತಿಡೆ ಬತ್ತಡ ದಾದಾಯ ಬೋಡುಂದೋ
ನಿನಗೋ ಮುಕ್ತಿದ ಬುಳೆ ಕೊರುದು ಕರ್ತೇದಿ ಕೇನ್ವೇರು ಅತ್ತೀಡೆ ಬತ್ತಡ ದಾದಾಯ ಬೋಡುಂದು ನುಡ್ತೇನೆ ದಾಂತೇನೆ ಬಿಡ್ತಡ ಕೊರ್ಪಲು ಅತ್ತಂದಿನ ವರುಣು ನುಡ್ತೇನೆ ದಾಂತೇನೆ ಬಿಡ್ತಡ ಕೊರ್ಪಲು ಅತ್ತಂದಿನ ವರುಣು ಉರ್ಕಡ್ದು ಐಸಿರ ಎರ್ಕೊಂದು ಬನ್ನಗ ಮರಪಡ ಭ್ರಾಮರಿನ ನಮೋ ಭ್ರಾಮರಿ ಪರಶಿವ ಜನನಿ ನಮೋ ಮಹಾದೇವಿ ನಮೋ ನಮೋ ಮಹಾದೇವಿ ನಮೋ ಭ್ರಾಮರಿ ಪರಶಿವ ಜನನಿ ನಮೋ ಮಹಾದೇವಿ ನಮೋ ನಮೋ ಮಹಾದೇವಿ ಉಮಾಪತಿ ನನೆ ಎಡತದ ಪರಸತಿ ನಮೋ ಉಮಾದೇವಿ ಉಮಾಪತಿ ನನೆ ಎಡತದ ಪರಸತಿ ನಮೋ ಉಮಾದೇವಿ ನಮೋ ಭ್ರಾಮರಿ ಪರಶಿವ ಜನನಿ ನಮೋ ಮಹಾದೇವಿ ನಮೋ ನಮೋ ಮಹಾದೇವಿ ನಮೋ ಭ್ರಾಮರಿ ಪರಶಿವ ಜನನಿ ನಮೋ ಮಹಾದೇವಿ ನಮೋ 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 ನಮೋ ಮಹಾದೇವಿ.
ಭಕ್ತಿ ಸಂಗೀತ ಇದಂಚಿ ಪೋದುಲ್ಲ ಬಂದುಲೆ ನನ್ನ ದುಂಬುಗು ಹನುಮಂತನೊಂಜಿ ಪದ ಬಂಡ್ರು ದಯಪಂಡ ಹಿಂದೂ ಸಮಾಜಗೆ ರಾಮನ ಭಕ್ತಿ ಬೋರ್ಡ್ಗೆ ಹನುಮಂತನ ಶಕ್ತಿ ಬೋರ್ಡ್ಗೆ ಅಂಚಿನ ಉಮಾ ಮಹೇಶ್ವರಿ ದೇವರನ್ನ ಆಶೀರ್ವಾದ ಬೋರ್ಡ್ಗೆ ಆ ಮೂಜಿತ್ತು ನಮ್ಮ ಏಪಲ ಸಮಾಜದ ಎಡ್ಡೆ ಕೆಲಸ ಮಲ್ಪರ ಸಾಧ್ಯಗೆ ಇಡಿಟ್ಟು ದುಂಬು ನಮ್ಮ ಪುರಲ್ದಪ್ಪೆ ರಾಜರಾಜೇಶ್ವರಿ ನಮ್ಮ ನಿತ್ಯ ಕಾಂಡೇರದು ಬಯ್ಯ ಮುಟ್ಟವೆಲ್ಲ ದೇವಿ ಆರಾಧನೆ ಮಲ್ಪನಂಚಿನ ಪುಣ್ಯಕ್ಷೇತ್ರ ತುಳುವನಾಡ್ದ ಮಣ್ಣು ಇಂಚಿತಿ ತುಳುವನಾಡ್ದ ಮಣ್ಣು ಕಟೀಲ್ ದಪ್ಪೆ ಉಳ್ಳಾಲ್ದಿ ಆದಪ್ಪು ಪೊಳೆಲ್ ದಪ್ಪೆ ರಾಜರಾಜೇಶ್ವರಿ ಆದಪ್ಪು ಉಮಾಪುರಿ ದಪ್ಪೆ ಉಮಾಮಹೇಶ್ವರಿ ಆದಪ್ಪು ಮಾತ ದೇವರೆಲ್ಲ ಕಾಂಡೆ ಕೆಲಸ ಪೋಪುಡಿರ್ದಿಚ್ಚಿ ಬಯ್ಯ ಜಪ್ಪು ನಡುವೆ ನಮ್ಮ ಆರಾಧನೆ ಮಲ್ತಂದು ಬರ್ತನಕ್ಲು ಇಂಚಿತಿ ಪೊಳಲಿ ದಪ್ಪೆಲ್ಲ ಈ ಮಣ್ಣು ನೆನವರಿಕೆ ಮಲ್ಪನಂಚನ ನೆನಪು ಮಲ್ಪನಂಚನ ಅರ್ನ ಆರಾಧನೆ ಮಲ್ಪನಂಚನ ಅರ್ನ ಭಕ್ತಿದ ಸುಗೀಪು ಮಲ್ಪನಂಚನ ಕಾರ್ಯಕ್ರಮದ ನಿಮಿತ್ತ ಒಂಜಿ ಭಕ್ತಿ ಗೀತದ ಸಂಗೀತದ ಹೊರತು ಮುಕ್ತ ಜಗದೀಶ್ ಬಕ ಮನೀಶ್ ಕುತ್ತಾರ್. ಯಾನೆ ಬರಿತಿನ ಚಿತ್ತಿನ ಪದ್ಯ ಭಕ್ತಿಗೀತೆದ ಜೀವನಡು ಸುರುತ ಬಾರಿಕೆ ಹಿಂಗ ಪುಗದರ್ಗಂತು ಚಿತ್ತಿನ ಒಂಜಿ ಪುರಲ್ದ ಭಕ್ತಿಗೀತೆ ಮಧ್ಯಾಹ್ನ ಒನಸು ಮಲ್ಪುನಾಗ ಬರೆನ ಚಿತ್ತಿನ ಪದ್ಯ ಇನಿ ಮೂಜಿ ಮಿಲಿಯನ್ ವ್ಯೂಸ್ ಆತದ ಅಂಚದುಪುನಾಗ ದಾಲ ಎಕ್ಸ್ಪೆಕ್ಟ್ ದೀವಂದೆ ಬರೆದು ಪಂಡಿನ ಚಿತ್ತಿನ ಪದ್ಯ ಮೂಜಿ ಮಿಲಿಯನ್ ವ್ಯೂಸ್ ಬಂದನು ಶ್ರೀ ಕ್ಷೇತ್ರ ಪುರಳ್ಳ ವಿಶೇಷವಾದ ಸನ್ಮಾನಂದ ಬಂದ್ಪುಜಿ ಪುರಲ್ದಪ್ಪನ ಪ್ರಸಾದ ಪಂಡ ಅಲ್ತ ಕ್ಷೇತ್ರದ ತಾಮ್ರದ ಫಲಕ ಎಂಕ ಕೊಡ್ತೇರು ಒಂಜಿ ದೇವಿಯನ ಅನುಗ್ರಹ ಬಂದು ಎನ್ನುವೆ ದೇವಿ ದೇವಿ ಜಗದೀಶ್ವರಿ ಅಪ್ಪೇ ರಾಜ ರಾಜೇಶ್ವರಿ ದೇವಿ ದೇವಿ ಜಗದೀಶ್ವರಿ ಅಪ್ಪೇ ರಾಜ ರಾಜೇಶ್ವರಿ ದೇವಿ ದೇವಿ ಜಗದೀಶ್ವರಿ ಅಪ್ಪೇ ರಾಜ ರಾಜೇಶ್ವರಿ ಕೊಂಡಾಟೋಡು ಎಂಕ ಸೊಗೆ ಪುನಃ ಸೇ ಏಳು ಸ್ವರೋತ ರಾಗೊಡೋ ಇರೇನು ಕಣ್ಣದ ಬಿಂಬೋಡು ನಿಲೆಯಾಲೆ ಇರೇ ಪೊರ್ಲುದ ಓರೋನು ತೋಯೇರೆ ದೇವಿ ದೇವಿ ಜಗದೀಶ್ವರಿ ಅಪ್ಪೇ ರಾಜ ರಾಜೇಶ್ವರಿ ದೇವಿ ದೇವಿ ಜಗದೀಶ್ವರಿ ಅಪ್ಪೇ ರಾಜ ರಾಜೇಶ್ವರಿ ಫಲ್ಗುಣಿಸುವುದೇ ಬರೀ ಸಾರ್ಪತಿಯಾಯಿನ ಸಕ್ತಿನ ಭಕ್ತಿಡು ಮಾನವೇ ಫಲ್ಗುಣಿಸುವುದೇ ಬರೀ ಸಾರ್ಪತಿಯಾಯಿನ ಭಕ್ತಿನ ಸಕ್ತಿನ ಮಾನವೇ ಉಡಲದ ಬೆಪ್ಪೊಡೋ ತರ್ಕದ ತಾಂಗಲೆ ಸಬಿ ಪೊರ್ಲ ಪರ್ದನ ಹಿರೇ ಕನತೆ ಉಡಲದ ಬೆಪ್ಪೊಡೋ ತರ್ಕದ ತಾಂಗಲೆ ಸಬಿ ಪೊರ್ಲ ಪರ್ದನ ಹಿರೇ ಕನತೆ ಎದೆ ಪೂರಾ ಪೂರಾ ದೂರಾಂಡ್ ಮತಿದಾಂಡ
ಪುನಾಸೆ ಏಳು ಸ್ವರುತ ರಾಗೊಡೋ ಈರೇನು ಕಣ್ಣದ ಬಿಂಬೋಡು ನಿಲೆಯಾನೆ ಇರೇ ಪೊರ್ಲುದ ಓರೋನು ಕೋಯೇರೆ ದೇವಿ ದೇವಿ ಜಗದೀಶ್ವರಿ ಅಪ್ಪೆ ರಾಜ ರಾಜೇಶ್ವರಿ ದೇವಿ ಜಗದೀಶ್ವರಿ ಅಪ್ಪೆ ರಾಜ ರಾಜೇಶ್ವರಿ ಅಪ್ಪೆ ರಾಜ ರಾಜೇಶ್ವರಿ ಈ ಪೊರ್ಲುಡೆ ಸಾಹಿತ್ಯ ರಚನೆ ಬಂತ ಇದು ವಿದ್ಯಾಭೂಷಣ ಬಂತನ ಜನ ಅವಜಿ ಸಾಹಿತ್ಯ ರಚನೆಕಾರ ಮನೀಶ್ ಕುತ್ತರ್ ಸುಳ್ಬೇಲು ಬಂದುಲ ಜಗದೀಶಾಚಾರ್ಯ ಕೂಟದಕ್ಲ ಸಂಗೀತ ಕಾರ್ಯಕ್ರಮ ಉಮಾಬಶೀರ್ ಅಪ್ಪನ ಈ ಬ್ರಹ್ಮಕಲಶೋತ್ಸವದ ನಿಮಿತ್ತವಾದ ನಮ್ಮ ಅಪ್ಪನ ಪಾದ ಮುದಲಿಗೆ ಅರ್ಪಣೆ ಮಲ್ಪನ ಜನ ಪೊರ್ದು ನಮ್ಮ ಜೀವನ ಒಂಜಿ ತೆಲಿಪವನಿ ಏರಿಕೆಯನ್ನ ಅವು ಕಾಮಿಡಿ ಕಿಲಾಡಿದಾಗ್ಲತ್ತಿಗೆ ನಮಗೆ ಎರಡಲ್ಲ ಫೋಟೋ ತೆಪ್ಪಾರ ಫೋಟೋಗ್ರಾಫರ್ ಬಂದಾಗ ಫೋಟೋ ನಮ್ಮ ಫೋಟೋ ತೆಪ್ಪನಾಗ ತೆಲಿಪವರಿಗೆ ತೆಲಿಪರು ಫೋಟೋ ತೆಪ್ಪವರಿಗೆ ಆ ಫೋಟೋ ನಮ್ಮ ಬಾರಿ ಪೊರ್ಲು ಬರ್ಪನ್ಗೆ ತೆಲಿಪದ ತೆಪ್ಪು ನಂಚಿನ ಫೋಟೋ ಬಾರಿ ಪೊರ್ಲು ಫೋಟೋ ಬರ್ಪನ್ಗೆ ಅಂಚಿನ ಜೀವನ ನಮ್ಮ ಏಪಲ ಫೋಟೋಗ್ರಾಫರ್ ತೆಲಿಪನ್ನತ್ತು ನಮ್ಮ ಏಪಲ ತೆಲ್ತೊಂದೆ ಓದೇ ಕಷ್ಟ ಎತ್ತರಲ್ಲ ತೆಲ್ತೊಂದೆ ಜೀವನ ಕರಿತನೆ ನಮ್ಮ ಕೇಪಲ ಕಷ್ಟ ಬರ್ಮನ ಗೊತ್ತಾಗ್ಬಿಟ್ಟು ಅವು ಇಷ್ಟ ಅದು ಆವುಡುನ್ನಾಟ ಇಂಚಿತ್ತಿ ದೇವಸ್ಥಾನದ ಬ್ರಹ್ಮಕಲಶ ಅದಪ್ಪು ಬೇರೆ ಬೇರೆ ದೇವಸ್ಥಾನದ ಚಾಕಿರಿ ಮಲ್ಪನ ಮೂಲಕ ನಮ್ಮ ಕಷ್ಟ ಪೂರ ದೂರ ಆಗ್ಬಿಟ್ಟಿಗೆ ಇಂಚಿತ್ತಿ ಏಪಲ ತೆಲ್ತೊಂದು ನಂಚಿನ ಮೋರೆ ನಮ್ಮ ಆವುಡು ಮನ್ಮನ ನೆಲಟ್ಟು ಇಡೀ ತೆಲಿಕೆದ ಮೋನೆ ಅಂಚಿನ ಅಕ್ಷತ ಮೆರೆದು ನನ್ನ ದುಮ್ಮುದ ಪದ